ಇತ್ತೆ ನಮ್ಮ ತುಳು ವಿಕಿಪೀಡಿಯಾಗ ಎಂಚಿನ ಹೊಸ ಲೇಖನ ಸೇರಿಸಪ್ನ ಎಂಚಾಪಂಡಿತ್ತು ತಿರುಪವಂತು ಪೋಪೆ ತುಳು ಇತ್ತೆ ನಿಕ್ಲು ಲಾಗಿನ್ ಆತರು ಏನ ನೆಟ್ಟು ಮುಲ್ಪ ಲಾಗಿನ್ ಆತ ತುಳು ಏನ ಪುದ ಬರ್ಕೊಂಡು ಮಿತ್ತ ಬಿಡಿಟ್ಟು ಆಯ್ತು ಬುಕ್ಕ ಮುಲ್ಪ ನಿಕ್ಲು ಪಂಡ ವಾ ಲೇಖನಾಗು ಇತ್ತೆ ನಿಕ್ಲು ಓವಾನ್ಲೇರಿಗೆ ಆಲೋಚನೆ ಬರ್ಕೊಂಡು ಏರ್ನ ವ್ಯಕ್ತಿಲಿನ ವ್ಯಕ್ತಿಲಿನ ಲೇಖನ ಇಪ್ಪಡು ಅತ್ತಂಡ ಒಂಜಿ ವಿಚಾರದ ಲೆಕ್ಕನ ಇಪ್ಪಡು ನಮ್ಮನ ಆಚರಣೆದ ಬಗ್ಗೆ ಇಪ್ಪಡು ತೆನ ಕುರಳುದ ಬಗ್ಗೆ ಕುರಳು ಪರ್ಬ ಅತ್ತಂಡ ಎಂಕ ಒಂಜಿತ್ತೆ ಕುರಳು ಪರ್ಬ ಬರೆಯೋಡು ಇತ್ತನೆ ಮುಲ್ಪ ನಾಡೋಡು ಫಸ್ಟ್ ಇಂಚಿನ ಲೇಖನ ಉಂಡ ಪಂಡದು ನಾಡಿನಾಗ ಬರ್ಪು ನಾವು ಲೀಸ್ಟ್ ಬರ್ಪುಂಡು ಅದಾದ ಉಂಡು ಕುರಳು ಪರ್ಬ ಉಂಡು ಅಪ್ಪ ಕುರಳು ದಿಂಜಾಪುನ ಉಂಡು ಅತನ ಕುರಳು ಪರ್ಬ ಅಂದ್ಕೊಂಡು ಲೇಖನ ಉಂಡು ತೋಜಾಪುನ ಇತ್ತೆ ಅಪ್ಪ ನಾಡು ತಾನಾಗ ಒತ್ತಂಡತೆ ಮಿತ್ತು ಪೋತು ಮುಲ್ಪ ಬಳತ ಬಿಡಾಡು ಸರ್ಚಿಂದ ಬರ್ಪುನಲ್ಲ ನಾಡು ವಿಕಿಪೀಡಿಯನ್ನ ನಾಡಲೇ ಪನ್ಪುನಲ್ ನಾಡು ತನಗ ತಿಕ್ಕೊಂಡು ಆಯ್ತು ಬುಕ್ಕ ಒವ್ವೇ ವಿಚಾರ ಉಂಡಿತ್ತು APJ ಅಬ್ದುಲ್ ಕಲಾಂ ಪಂಡ APJ ಅಬ್ದುಲ್ ಕಲಾಂ ಟೈಪ್ ಮಲ್ಪೋಡು ಈ ಲೇಖನ ಉಂಡ ಅಂತ ಓಡು ಅವು ಇಜ್ಜಿಂದ ಪಂಡ ಮಾತ್ರ ನಮ್ಮ ಐನ ಮಾಲ್ಪೋಡು ಒಂಜಾತು ಮುಲ್ಪ ತುಲೆ ಮುಲ್ಪ ಕಲ್ಪನಾ ಕಲಟ್ಟು ನಿಕ್ಲು ಬರೆಯೋಡು ಬರೆತು ಎಂಚ ಬರೆಪುನ ಪಂಡದು ಏನು ಪಂಪೈತೆ ತುಲೆ ಕುರಳು ದಿಂಜಾವಿನ ಬಗ್ಗೆ ಒಂಜಿ ಲೇಖನ ಉಂಡು ಅದನ್ನ ಎಂಚ ಸೇರ ಓಡೋದು ಇತ್ತಂಡ ನಿಕ್ಲೆ ಒಂಜಾದು ಗೊತ್ತಿಪ್ಪುಂಡು ಅತನ ಒಂಜಾದು ಪಟ ಇಪ್ಪುಂಡು ಐನು ಸೇರಪ್ಪನ ಪಂಡ ತುಲೆ ನೆಕ್ ಎಂಚ ಒಂದು ಲೇಖನ ಒಂಜಿ ಮಾತ ಇಪ್ಪುನಂಚಿನ ಲೇಖನ ಆತುಂಡು ನೆಕ್ಕಿತ್ತು ಎಂಕ ಒಂಜಾದು ದಾದ ಗೊತ್ತುಂಡು ಪಂಡ ಐನು ಸೇರ ಅವಡೋದಿತ್ತು ಎಂಚ ತುಲೆ ಮುಳು ಫಟ ಉಂಡು ನೆಕ್ ಬಡಪ್ಪನಂಚಿನ ಫಟ ಉಂಡು ನೆಟ್ಟು ಸುಮಾರು ಮೂಜಿ ಫಟ ಉಂಡು ಕುರಡು ಪತ್ತುನ ಕುರಡು ದೆಪ್ಪುನ ಇಂಚಿನ ಐನ ಕ್ರಮತ ಬಗೆಟ್ ಒಂಜಾದು ಎರಿಪಾದೇರು ಮುಲ್ಪದಲ್ಲಿ ಹೆಂಗಿತ್ತು ಎಡಿತೆ ಈ ನೆಕ್ಕೆ ಸೇರಾವಡು ಒಂದು ಪಂಡ ಎಂಚ ಪಂಡ ಮೂಲನು ಸಂಪಾದನೆ ಮಲ್ಪಲೆ ಬರ್ಪುನಲ್ಲ ಸೇರಾವಡು ವಿಷಯರು ಮೂಲ ಸಂಪಾದನೆ ಮಲ್ಪುನ ಎಂಚ ಬರ್ಪುಂಡು ತುಲೆ ನಿಕ್ಲೆ ತೋಜಾಪುಂಡು ದಾದ ಪಂಡದು ಫಸ್ಟ್ ಕನ್ನಿಕಂಬ JPG ತಂಬು ಒಂದು ಪೂರ ತೋಜಾಪುಂಡು ಒಂದು ಸೈಜ್ ಅಥವಾ ಒಂಜಿ ಪಿಕ್ಚರ್ದ ಅಂದರೆ ಪಟದ ಸೈಜ್ ತೋಜಾಪುನ ಆತನ ಇಕಡ ಆ ಪಟಕ್ ಕುರಾಲ್ನ ಕಣತದ ಕನ್ನಿಕಂಬದ ಬುಡುಟು ದೀಡುನೆ ಇಂಚ ಪಂಡದು ಬರೆತುಂಡೆ ಇಟ್ಟು ಒಂದು ಪಟ ಆತುಪ್ಪುಂಡು ಫಸ್ಟ್ದ ಆಯ್ತುಕ ಒಂದು ಲಿಂಕ್ ಕೊರ್ನ ಲಿಂಕ್ ಆಯ್ನ ಥರ ಇಂಚ ತುಲೆ ಇಂಚ ಬತ್ತುಪ್ಪುಂಡು ಲಿಂಕ್ ಕೊರ್ಪುನ ಪಂಡದು ಏನಿತ್ತು ನಿಕ್ಲೆಗ್ ದಾದ ಪಂಡ ಈ ತುಲೆಯಲ್ಲಿ ಮಲ್ಲ ಶಬ್ದಲು ಒಂಜೊಂಜಿ ಲೈನ್ ಬರೆಯೋಡು ಒಂಜಿ ಫಸ್ಟ್ಗೆ ನಿಕ್ಲೆ ಆಯ್ನ ಪ್ರಾರಂಭ ಮಲ್ತಂಡ ಐಟ್ ದಾದ ಪೂರ ಬಗೆಕ್ಕುಲು ಇಪ್ಪುಂಡು ಇಲ್ಲ ಅಡಿಪ್ಪುನ ಇಪ್ಪಡು ಕುರಳು ತಯಾರು ಮಲ್ಪುನ ಇಪ್ಪಡು ಕುರಳ್ದ ಪೂಜೆ ಇಪ್ಪಡು ಕುರಳ್ದ ಬಗೆಟ್ ಉಪ್ಪು ನಂಬುಲಿಕೆ ಇಪ್ಪಡು ಅತಂಡ ಕುರಳು ದಿಂಜಾವನೆತ್ತ ಗಮ್ಮತ್ತ ಬಗೆಟ್ ಇಂಚ ಪೂರ ಕಡೆಕ್ ಉಲ್ಲೇಖ ಓಲು ಒಂದು ಬತ್ತುಂಡು ಪಂಡುತ್ತು ದೆನ್ ದಾಯಗ್ ರಡ್ಡಿಗೆರೆ ಮುಲ್ಪ ರಡ್ಡು ಸಮಗುರುತು ಪಾಡ್ತಂಡತೆ ಒಂದು ರಡ್ಡನೆ ಪಂಡುತ್ತು ಮೈನ್ ಒಂಜಿ ಹೆಡ್ಡಿಂಗ್ ಅಂಡ ಕುರಳ ದಿಂಜಾವನ ಹೆಡ್ಡಿಂಗ್ ಅಂಡ ಒಂದು ಸೈಡ್ ಹೆಡ್ಡಿಂಗ್ ದಾದ ಪನಪ ಆಯ್ತು ಮತ್ತೆ ಮೂಜಿ ನೆಟ್ಟು ರಡ್ಡು ಸಮಗುರುತು ಪಾಡೊಂದು ಪೋಪ ನೆಕ್ಸ್ಟ್ ಸೆಟ್ ಮೂಜಿ ಗುರುತು ಪಾಡಂಡ ಅವು ತುಲೆ ಬಜ್ಜಿ ಏನಿತ್ತೆ ಮುಲ್ಪ ನಿಕ್ಲೆಗ್ ತೋಜಾಯರ ಬುಡತ್ ಮೂಜಿ ಗುರುತು ಪಾಡುವೆ ಸಮ ಗುರುತು ಅಪಗ ದಾದ ಆಪುಂಡು ಯಾಪ ಬುಡೆಟ್ಲ ರಡ್ಡು ಬುಡೆಟ್ಲ ಸಮ ಗುರುತು ಪಾಡವಡ ಆಪುಂಡು ಅಪಗ ಕುರಳು ಪೂಜಿತ ಏನು ಬದಲು ಮಲ್ಪ ಈತ ಮಲ್ತ ಮುಲ್ಪ ಪಬ್ಲಿಷ್ ಚೇಂಜಸ್ ಬರ್ಪುಂಡು ಬದಲಾವಣೆ ಕಿನ್ಯ ಬದಲಾವಣೆ ಏನು ಬರೆಪೆ ಮುಲ್ಪ ಕಿನ್ಯ ಬದಲಾವಣೆ ಲಾವಣೆ ಬರೆಪೆ ತುಲೆ ಬದಲಾವಣೆ ತೋಜಲೆ ಬರ್ಪುಂಡು ಬದಲಾವಣೆ ತೋಜುಂಡು ತುಲೆ ಇತ್ತೆ ಕುರಳದ ಪೂಜೆಯನ್ನು ಏನು ಇಲ್ಲಿ ಮೂಜಿಂದು ಪಾಡ್ಯ ತುಲೆ ಮಲ್ಲ ಹೆಡ್ಡಿಂಗ್ ಮಲ್ಲ ಕುರಳು ದಿಂಜಾವನ ಹೆಡ್ಡಿಂಗ್ ಆತು ಬೈತಂಡು ಒಂದು ಸೈಡ್ ಹೆಡ್ಡಿಂಗ್ ಬಗಾಯ್ತು ಪಾಯಿಂಟ್ ಕುರಳು ಪೂಜೆ ಕಿನ್ನೆಟ್ ಬೈತಂಡು ಮೂಜಿ ಸಮ ಗುರುತು ಪಂಡ ಕಿನ್ನೆ ಬರ್ಪುಂಡು ಸೈಡ್ ಹೆಂಗಿತ್ತೆ ಒಂಜಿ ರಡ್ಡು ಇಂಚ ಬರೆಪುಂಡು ಪಂಡ ಉಪ್ಪ ಏನು ಕುಡೋರ ಪೋತು ತೋಜಪ್ಪ ನಿಕ್ಲೆಗ್ ಮೂಲನು ಸಂಪಾದನೆ ಮಲ್ಪೆ ಮೂಜಿನ ಪಂಡ ಈ ಸ್ಟಾರ್ ಹ್ಯಾಶ್ ಪಾಡಂಡ ಒಂಜಿ ರಡ್ಡು ಬರ್ಪುಂಡು ಮುಲ್ಪನೆ ನನ್ನ ಬದಲು ಸ್ಟಾರ್ ಪಾಡಂಡ ಅವು ಡಾಟ್ ಚುಕ್ಕಿ ಆತು ಬರ್ಪುಂಡು ತುಲೆ ಏನು ರಡ್ಡು ಒಂಜಿ ರಡ್ಡು ಇತ್ತು ಸ್ಟಾರ್ ಮಲ್ಪೆ ರದ್ದಕೊಂಡೆ ಸ್ಟಾರ್ ಪಾಡುವೆ ಮುಲ್ಪಲ ಪೂಜೆ ಅಗ್ದಿರುಣೆನ ಬೊಕ್ಕ ಮುಲ್ಪ ಸ್ಟಾರ್ ಪಾಡುವೆ ವಾಪಸ್ ಮೈನ್ ಪೋದು ಸೇವ್ ಕೊರಡು ಮುಲ್ಪ ದುಂಬಿತ್ತನೇನ ಇತ್ತಲೆ ಕೊನೆ ದೀಪೆ ಇಂಚ ಇತ್ತಿನ ಅಂಚನೆ ಪಂಡದು ಅವು ಸೈಡ್ ಹೆಡ್ಡಿಂಗ್ ಅದು ಪಡು ಪನ್ಪುನ ಉದ್ದೇಶ ಅವೆಂಚ ಬರ್ಪುಡು ತುಳಿತೆ ಪಬ್ಲಿಷ್
ಚೇಂಜ್ ಪನ್ನಾಗ ಅವು ಪಬ್ಲಿಷ್ ಆಪುಂಡು. ತುಲೆ ಎಂಚ ಕುರಳು ಪೂಜೆ ಮಲ್ಲೆ ಆಂಡ್ ಐನ ತಿರುತಿರಿತ್ತಿನ ರಡ್ಡ್ ಏಕಟಾಲ್ ಹ್ಯಾಶ್ ಇತ್ತಿಂದು ಅಂಚ ಒಂಜಿ ರಡ್ಡ್ ಬರೆಪುಂಡು. ಸ್ಟಾರ್ ಪಾಡ್ಯೆ ಅಪಗ ಡಾಟ್ಸ್ ಪಂಡ ಪಾಯಿಂಟ್ ಬುಲೆಟಿನ್ ಚೇಂಜ್ ಆಪುಂಡು. ಉಂದು ನೆಟ್ ಬರಪುನ ಅಂಚಿನ ಮುಖ್ಯವಾಯಿನ ಇಂಚ ಒಂಜಾತು ಈ ಲೇಖನಲು ದಾದಾ ಅಂದ್ ಪಂಡದು ಬೋಡಾಪುಂಡು. ನಮ್ಮ ಮಾತ ಲೇಖನ ಬರೆಪುನ ಲೇಖನೆ ಇತ್ತೆ ನಮ್ಮನವರು ಒಂಜಾತು ಪುತ್ತೂರ ಸುಲ್ಯನ ಅತಂಡ ನಮ್ಮ ಐನ ಬರೆನಾಗ ಸುಲ್ಯ ಒಂಜಿ ಪೊರ್ಲುತ ಊರು ಪೊರ್ಲುಂದು ಮನ್ಪುನ ಈರೆಗ್ ಅತ್ತಂಡ ಆ ಊರು ತಕ್ಲೆಗ್ ಪೊರ್ಲು ತೋಜಾಪುಂಡು. ಪೊರ್ಲು ಮಾತ್ರ ಒಪ್ಪುಂಡು. ಅವು ಬುಕ್ಕುರಿ ಕುಡೋರಿ ಓದಿನಾಗ ಅವು ಪೊರ್ಲುಂದು ದಾರ ಆಯರ ಬಲ್ಲಿಂದಿಚ್ಚಿ ಅಪ್ಪಗ ಬರೆನಾಗ ಐನ್ ಒಂಜಿ ನಮ್ಮನ ಪಂಡ ದಾದಲ ಒಂಜಿ ಒಗ್ಗರಣೆ ಪಾಡಂತೆ ಎಂಚೆ ಅಂಚನೆ ಬರೆಯಂತು ಪೋಡು ಆಪುಂಡು. ಸುಳ್ಯ ಅಂದ್ ಮನ್ಪುನ ಅವು ಒಂಜಿ ದಕ್ಷಿಣ ಕನ್ನಡದ ಒಂಜಿ ತಾಲೂಕು ಉಂದು. ಅವು ಇಂಚ ಪಂಡ ಈ ಅಕ್ಷಾಂಶ ಇಪ್ಪುಂಡು, ಈ ರೇಖಾಂಶ ಇಪ್ಪುಂಡು, ಅವಾಗ ಮುಲ್ಪ ಏತು ಸಂಖ್ಯೆ ಇಪ್ಪುನಂಚಿನ ಅತ್ತಂಡ ಮುಲ್ಪ ಅಲ್ಪ ಇಪ್ಪುನ ವಿಚಾರಗಳು ಅತಂಡ ಅಲ್ತ ಕೃಷಿ ಭೂಮಿ ದಾದಾಕ್ಲ ಉದ್ಯೋಗ ಬೊಕ ಜಿಯೋಗ್ರಫಿ ಇಂಚ ಪಂಡ ಒಂಜೊಂಜಿ ಐನ ನಿಕ್ಲು ನಿನ್ನ ಬಗೆಟ್ ತೂವೊಡಂಡ ಒಂಜಿ ಲೇಖನನು ಸಂಪೂರ್ಣ ಐನ ಲೇಖನನು ತೂತು ಮಾಲ್ತಂಡ ಬಾರಿ ಲಾಯ್ಕ ಆದ್ ಉಪ್ಪುಂಡು. ಅಪ್ಪ ನಿಕ್ಲ ವಿಷಯ ತಿಕ್ಕ ಉಂಡು ಎಂಚಿನಕ್ ರೆಫರೆನ್ಸ್ ತಿಕ್ಕಪ್ಪುನ ಎಂಚ ಓಲ್ ರೆಫರೆನ್ಸ್ ಅಂತ ಪಂಡದು ಮಾತ ತೂಲೆ ಮುಲ್ಪ ಒಂಜಿ ಇಂದು ತೋಜಾಪುನತೆ ಒಂಜಿಂದು ತೋಜಾಪುನ ಮುಲ್ಪಂದೆ ಇಂದು ರೆಫರೆನ್ಸ್ ಅಂದು ಮನ್ಪುಣ ನೆಕ್ ತುಳು ರೆಫರೆನ್ಸ್ ಅಂದು ಇದು ತೂಲೆ ಮುಲ್ಪ ಇರೆಗ್ ರೆಫರೆನ್ಸ್ ಎಂಚ ಕೊಡ್ಪುನ ಪಂಡಾಗ ಒಂಜಿ ಇಂಟರ್ನೆಟ್ ಇಪ್ಪೊಡು ಈ ಒಂಜಿ ಒವ್ವೊ ಜಾಗೆಗ್ ಪೋತು ನಿಕ್ಲ ಮುಲ್ಪ ಒಂಜಿ ಕರ್ಸರ್ದಿಂದ ಈ ಒಂದು ರೆಫರೆನ್ಸ್ ಮುಲ್ಪಂದು ತೋಜುನಂತ ಒಂಜಿ ಚಿತ್ರ ಉಂದು ಐನೆಂಚ ಲಿಂಕ್ ಮಲ್ತಂಡ ಅವೈಕ್ ರೆಫರೆನ್ಸ್ ಕೊರ್ಪುಂಡು. ಅವಾಗ ಮುಲ್ಪ ದಾದಾ ಒಲ್ಪ ಇಪ್ಪುಟೊಟ್ಟಿಪ್ಪುನ ಕಣ್ಣನಿ ಕಂಬೆಲ ಕಂಬ ಅಂದ್ ಬರ್ಪುಂಡು. ಅವಾಗ ಓವೆನ್ ಐಕ್ ರೆಫರೆನ್ಸ್ ಕೊರಡಾಯ್ಪುನ ಉಂದು ಮಾತ್ರ ಅಂಚ ಅಪ್ಪುಟೊಡ್ನು ನಿಕ್ಲು ಸೇರ ಆವಡಾಪುಂಡು. ನನ್ನ ಒನ್ ವೆಬ್ಸೈಟ್ ಲಿಂಕ್ ಅತ್ತಂಡ ಇಂಚ ಕೊರಡಾಪುಂಡು ನೆಕ್ ಮುಖ್ಯವಾದ ಅತಂಡ ಒಲ್ಪ ಬತ್ತಿಪ್ಪುಂಡು ಒಂಜಿ ಪುಸ್ತಕದ ಇತ್ತು ಆ ಪುಸ್ತಕದ ವಾ ಪೇಜ್ ಅತಂಡ ಏರು ಬರೆಯಿನ ಪೇಜ್ ವಾ ಪುಸ್ತಕ ಏರು ಬರೆಯಿನ ವಾ ಪುಟ ಸಂಖ್ಯೆ ಬಡಾಪುಂಡು. ಒಂಜಿತ್ತ ಒಂಜಿ ನಮನ ಪತ್ರಿಕೋ ಮಾಧ್ಯಮಡ್ ಬತ್ತಿತ್ತಂಡ ವಾ ಪೇಪರ್ಡ್ ಬತ್ತಿನ ಎಂಚಿನಾನಿ ಇಂಚ ದಿನಾಂಕ ಬರೆಯೋಡು ಅತಂಡ ವಿಷಯ ಬರೆಯುತ್ತೆ ಇಂಚ ಬರೆಯಪುನ ಅಂಚಿನ ಇಂಚ ವೆಬ್ಸೈಟ್ ಇಟ್ಟಿತ್ತಿನ ಆಯ್ನ ಲಿಂಕ್ ಕೊರಪುನ ವಾ ವೆಬ್ಸೈಟ್ ಇಂಚ